ಹಾಯ್ ಗಾಯ್ಸ್, ಎಂಚೊಲ್ಲರು ಮಾತಿರ್ಲ ಎನ್ನ ಗಾಡಿನಿ ಫಸ್ಟ್ ಟೈಮ್ ಕೈಕೊರ್ಂಡು ಫಸ್ಟ್ ಟೈಮ್ ಗಾಡಿ ಸ್ಟಾರ್ಟ್ ಆವೊಂದಿಜ್ಜಿ ದೆತ್ತಿ ಸಾಧಾರಣ ವರ್ಷ ಐನ ಒಂದು ಹೊತ್ತುಂಡು ಐನ 2020 ಅಂಡ 21 ಅಂದು 5 ವರ್ಷ ಆವೊಂದು ಬರ್ತೇನೆ ಫಸ್ಟ್ ಟೈಮ್ ಎನ್ನ ಗಾಡಿ ಇನಿ ಸ್ಟಾರ್ಟ್ ಆವೊಂದಿಜ್ಜಿ ಎಂಜ ಮಂತುನ ಸ್ಟಾರ್ಟ್ ಆವೊಂದಿಜ್ಜಿ ಸೆಲ್ಫ್ ಲಾಪುಜಿ ಕಿಕ್ ಲಾಪುಜಿ ದೊಂಕು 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 ಬಚಿದು ಪೋಂಡಿ ಬಚಿದು ಪಂಡ ಸುಸ್ತಾದು ಪೋಂಡು ಆತು ದೊಂಕೆ ಡ್ಯೂಟಿಲಿ ಎತ್ತಿನ ಸೆಕೆಂಡ್ ಪೋಯರ ಒಂಡ್ವಳ ಆವೊಂದಿಜ್ಜಿ ಎಂಜ ಮಂತುನ ಆವೊಂದಿಜ್ಜಿ ಪಿಟ್ಟರ್ಲೆತ್ತೆ ಅಕುಲು ಬಿಸಿಗೆ ಇತ್ತೆ ಮರಿಯಾಲ ಫುಲ್ಲು ಬಿಸಿ ಪಂಡದು ಮಧ್ಯಾಹ್ನ ದೊಕ್ಕ ಬರ್ಪೆ ಬಂಡೇರು ಬೊಕ್ಕ ಆವು ಬಲೆ ಬಂಡೆ ಮಧ್ಯಾಹ್ನ ದೊಕ್ಕಂಡಲ ಆವು ಬಲೆ ಎಂಜಾಂಡಲ ಮಲ್ತು ಕೊರ್ಲೆ ಬಂಡೆ ಇಂಚ ಸಮಸ್ಯೆ ಒಂಜತ್ತಂದು ಒಂಜಿ ಸಮಸ್ಯೆ ಗಾಡಿ ಒಂಜಿ ಈತ್ನಾಡು ಸರಿ ಇತ್ತಿನ ಗಾಡಿ ದಾದಂದಿಜ್ಜಿ ಬಂದು ಬಿಡ್ದುಂಡು ತೂಕ ಒಂಜಿ 2-3 ಸರ್ತಿ ದೊಂಕೆ ಅಂಡ ಒಂಜಿ 4-5 ಸರ್ತಿ ದೊಂಕುಗ ಕಾರಿಂಚ ದೊಂಕು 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 ಕಾರ್ ಒಂಜಿ ಸೈಡ್ ಕಾರ್ ಬೇನೆ ಶುರು ಅಂಚ ಅಂಡೆ ಜಾಮಾತ್ ನೆತ್ತ ಎಂದುಲ ಎಕಡಿಂಚ ದೊಂಕುದು ದೊಂಕು ಒಂದೇ ಕಟ್ಟಾಪ ನಾನು ಅಂಚ ಆದ್ಬೋದು ಆ ನಮ್ಮನೆ ಆತನ ಬಾ ತಿಂದು ಕಟ್ಟೆ ಮಲ್ತು ಬಾಳ್ಲಕ್ಕಾದ ಓ ರಾಮದೇವರ ಈಜಿನ ಜಾಮ ಇಲ್ಲ ಕನೆ ಎಂದು ಆ ನಮ್ಮನೆ ಆತಂತೇಳಿ ತಿರ್ತದೆ ದೊಂಕೆ ಆವೊಂದಿಜ್ಜಿ ಏನ ಮಲ್ತನಲ್ಲ ಆವೊಂದಿಜ್ಜಿ ಅರ್ಜೆಂಟ್ ಉಪ್ಪುನಾಗ ಕೆಲಸ ಕೈ ಕೊರ್ಪುನಿ ಅನ್ಬಿಟ್ಟು ನೆಕ್ಕೆತೆ ಡ್ಯೂಟಿ ಇತ್ತು ಸೆಕೆಂಡ್ ಏನೋ ನನ್ನ ತೂಕ ಕೋಡ ಒಂದು ಸರ್ತಿ ಸ್ಟಾರ್ಟ್ ಆಯ್ಜಿ ಬೊಕ್ಕೆ ಸ್ವಲ್ಪ ಹೊಕ್ಕದು ಆಯ್ಜಿ ಕಿಕ್ ಹಾಕನ ಕಾಣು ಮಾರ ಅಂಚೆ ನೀನು ಸರ್ತಿ ತೂಕ ನಾನೇ ಅವು ಇತ್ತೆ ತೂಯಿನ ಟಾಂಡ್ ನೀನು ಟೈಮ್ ಒಡು ತೂಪೆ ಡ್ಯೂಟಿ ಆದು ಪಿದಾರ್ದು ಪೂರ ತೂಪೆ ಯಾನ್ಲ ಗಾಡಿ ಪೋಪೆ ಇತ್ತು ಒಂಚೂರು ಬೇಗ ತೂಯಿನೇಟಿ ನಾನು ಪಾಸ್ ಆಯ್ಯ ಒಂಜಿ ದೇವ್ರ ದಯಪ ನೋಡಾತಿ ಬೇಗ ತೂತು ಅದಾನಲ್ಲ ಅನ್ ಮಾರೆ ಇದನ್ನ ಟೈಮ್ ಒಡು ತೂದು ಪಿದಾರ್ದು ಪೂರ ತೂಪೆ ಯಾನು ಮೂಲೆ ಬಾಕಿ ಆಯ್ತು ಅಂಚಾಣ ಮಧ್ಯಾಹ್ನ ದೊಕ್ಕ ಬರ್ಪೆ ಅಂಡೇನು ತೂಕ ಸ್ವೀಟಿ ಸ್ಟಾರ್ಟ್ ಆಪುಜಿ ಎನ್ನ ಬೊಡೆದಿ 5 ವರ್ಷದಿಂಚೊಲ್ಲೆ ಪಾಪ ಡೈವರ್ಸ್ ಕೊರಂದ 5 ವರ್ಷದಿಂಚ ಒಟ್ಟಿಗೊಲ್ಲಲು ಅಂಚ ಅದು ಪುನಃ ತೂಕ ಪಾಪ ದಾದನ ಹುಷಾರಿಜ್ಜಿ ತೂಜೋಡಲೆಗಿ ಅಂಚ ಒಂಜಿ ಈತ ಮರ್ದು ಮನ್ಪರೆ ಆರು ಡಾಕ್ಟರ್ ಬರ್ಪೆ ಅಂಡೇರು ಮಧ್ಯಾಹ್ನದೊಕ್ಕ ಅಂಚಾರು ಮರ್ದು ಕಾಣಾಗ ಚೂರು ಲೇಟ್ ಆಪುನ ಅಂಚ ಡ್ಯೂಟಿಗ್ಲ ಬಾರಿ ಆಪುಜಿ ತೂಕ ಆಲು ಬತ್ತಿ ಬೊಕ್ಕ ಮಲ್ಲ ಗುಣ ಆವಡು ತೂಕ ಆಲೆ ಕೊಂಚ ಗ್ಲೂಕೋಸ್ ಪೂರ ದೀದು ಬೊಕ್ಕ ಪಿರ ಗುಣಾದು ಬರ್ಪಲಾಲು ಬೊಕ್ಕ ಎಂಗ್ಲೇನು ದೆರ್ತೊಂದು ಪೋಪುನಿ ಆಲೆ ತೂಕ ಓಕೆ ತಿಕ್ಕಗ ಸ್ಟಾರ್ಟ್ ಆಂಡ ನಿಕ್ಲಿಗೆ ಫನ್ ಪ್ಯಾನ್ ಓಕೆ